ವಿಚಾರವಾದ ನಮ್ಮ ಇನ್ನಿತ ಕ್ಲಾಸ್ ಚರ್ಚೆ ಮನ್ಪುಗ ಅಂಚದ ಮಾತೆರೆಗ್ಲ ತೋಜುಂಡು ಅಂಚದ ನೆತ್ತ ಕತೆ ಪದ್ಮಪುರಾಣಡ್ ಬರ್ಪುಂಡು ವರುತಿನಿ ಏಕಾದಶಿತ ಮಹಿಮೆ. ಅಂಚದ ಯುಧಿಷ್ಠಿರ ಮಹಾರಾಜರ ಕೇಂಡರಿಗೆ ಓ ವಾಸುದೇವ ಇರೆಗ್ ಎನ್ನ ವಿನಮ್ರ ಪ್ರಣಾಮುಲು. ದಯದೀದ್ ವೈಶಾಖ ಮಾಸದ ಪಂಡ ಏಪ್ರಿಲ್ ಮೇ ಅದೇ ಏಪ್ರಿಲ್ ಕೃಷ್ಣ ಪಕ್ಷಡ್ ಬರ್ಪುನ ಏಕಾದಶಿತ ಮಹತ್ವ ಬೊಕ್ಕ ಪ್ರಭಾವನ ಎಂಕ್ ವಿವರಿಸಲೇನ್ ಪಂಪೆ. ಐಕ್ ಭಗವಾನ್ ಶ್ರೀಕೃಷ್ಣ ಯುಧಿಷ್ಠಿರ ಮಹಾರಾಜರಿಗ್ ಎಲ್ಲಂಜಿ ಬರ್ಪುನ ಏಕಾದಶಿತ ಮಹಿಮೆನ ಬಾರಿ ಪೊರ್ಲುಡು ದಾದ ಮಂತುನ್ ಪೋಪೇರು ತೆರಿಪಾನ್ ಪೋಪೇರು. ಅಂಚದ ಕೃಷ್ಣ ಯುಧಿಷ್ಠಿರನ ಪ್ರಶ್ನೆಗೆ ಉತ್ತರ ಪನ್ಪೇರು, ಓ ರಾಜ, ಈ ಲೋಕಡ್ ಬೊಕ್ಕ ಪರಲೋಕ ಅತ್ಯಂತ ಮಂಗಲಕರ ಉದಾತ್ತ ಆಯ್ನ ಏಕಾದಶಿ ಪಂಡವು ವರುತಿನಿ ಏಕಾದಶಿ ತುಲೆ ಪ್ರತಿಯೊಂಜಿ ಏಕಾದಶಿಲ ಶ್ರೇಷ್ಠವಾಯಿನ. ಅಂಚದ ನಮ್ಮ ಒವೇ ಕಾರಣಗುಂಡತೆ ಏಕಾದಶಿ ವ್ರತ ನಮ್ಮ ಬುಡ್ರೆ ಬಲ್ಲಿ ಅವೇ ಮಾತಾಡಲ ಏಕಾದಶಿ ವ್ರತ ನಮ್ಮ ಏರ್ಲ ಬುಡ್ರೆ ಬಲ್ಲೆ ಭಗವಂತ ಪನೊಂದುಲೆ. ಇಂದು ವೈಶಾಖ ಮಾಸದ ಕೃಷ್ಣ ಪಕ್ಷಡ್ ಬರ್ಪುಂಡು ಈ ಪವಿತ್ರ ದಿನತ್ತಾನಿ ಸಂಪೂರ್ಣ ಉಪವಾಸನ ಆಚರಿಸವನಾಯನ ಪಾಪ ಪೂರಲ ಸಂಪೂರ್ಣವಾದ ನಾಶಾದ ನಿರಂತರ ಸುಖ ಬೊಕ್ಕ ಸಕಲ ಸೌಭಾಗ್ಯಲೇನ ಪಡೆವೆ ತುಲೆ ಮಾತರೆಗ್ಲ ಪನ್ನ. ಅದೇ ಎರೆಗು ಪಣ ಜೀವನದ ಕಷ್ಟ ಉಂಡು, ಕಷ್ಟ ದೂರ ರೈಕೋಸ್ಕರ ಉಂಡತೆ ಆ ಮಾತಾಡ್ಲ ಪನ್ಪುನೆ ಇತ್ತೆ ಮಾತೆರೆಗ್ಲ ಒಪ್ಪುಂಡು. ಮತ್ತೆ ನಮ್ಮ ಪತ್ವ ಮಾತೆರೆಗ್ಲ ಪನ್ಕ ಎಡ್ಡೆಡ್ ಪ್ರಚಾರ ಮನ್ಪು ಅಂಚದ ಅಕ್ಲಿ ಏರೇ ಆವಡು ಇಂಚಿನ ಅಕ್ಲೆ ಆವಡು ನಮ್ಮ ಕೈತಡೆ ಬರಡ್ ನಮ್ಮ ಅಕ್ಲಿಗೆ ಈ ಒಂಜಿ ವ್ರತತ್ತೇನು ಮಾತೆಲ್ಲ ಪನ್ನೋದವೆ. ಈ ವ್ರತನ ಅಕ್ಲಿ ಮನ್ಪರ ಸ್ಟಾರ್ಟ್ ಮಂತೇನೆ ಉಂಡತ್ತೆ ಅಗ್ಲಿ ಭಕ್ತಿಗೆ ತುಲೆ 100% ಅಂಚದೆ ಮಾತೆಲ್ಲ ಪನ್ಪನೆ ಫ್ಯಾಮಿಲಿ ಏರ್ಕೆ ನಡ ಅವು ಪ್ರಾಬ್ಲಮ್ ಉಂಡು ಪನೊಂದು ಪ್ರಾಬ್ಲಮ್ ಉಂಡು ಅಕ್ಲಿ ಇದು ಒಂಜಿ ಪಾತ್ರೆ ಪಂಡ್ ಬಿಡು ಮಾತಾಡಿ ಏಕಾದಶಿ ಪಕ್ಲೆ ತುಲೆ ಮೂಜಿ ತಿಂಗಳು ನಿಕ್ಲೆಗ್ ಆಯ್ತಾ ಎಫೆಕ್ಟ್ ಗೊತ್ತಾಯ್ದಿನ ಬೊಕ್ಕ ಪನ್ಲೆ ಮೂಜಿ ತಿಂಗಳು ಫಸ್ಟ್ ಡೇ ಗೊತ್ತಾಗ್ಬೋದು ಅಣ್ಣ ಅಕ್ಲಿಗೆ ಒಂತ ಶ್ರದ್ಧೆ ಕೊಡು ಆಯ್ತು ವಿಷಯ ಪೂರ್ಲ ಆಗ್ತಾವ ಅಂಚದ ಏರೆ ಪಣ ನಮ್ಮ ಫೋರ್ಸ್ಫುಲ್ಲಿ ಆದ ಒರಿಯಡ ಪತ್ತ ಎಂಡಲ ಎಡ್ಡೇನೆ ಏಕಾದಶಿ ಮಾತೆರೆಗ್ಲ ಐಟ್ ನೋಡಿ ಬೆನಿಫಿಟ್ ಉಂಟು ಏಕಾದಶಿಗೆ ಆತು ಮಹಿಮೆ ಉಂಟು ಅವೇ ಎಂಚಿನ ಅಕ್ಲೆಗೆ ಅಂಜದ ಅಕ್ಲಿ ಎಂಚಿನ ಪ್ರಾಬ್ಲಮ್ ಪತ್ತು ನಮ್ಮ ಕೈತಡೆ ಬರಡ್ ಪನಡ್ ಅಂಜದ ನಮ್ಮ ಅಕ್ಲಿ ಫಸ್ಟ್ ಪನೋಡ್ ಆಯ್ನೆ ಏಕಾದಶಿ ವ್ರತ ಪತ್ತು ಖಂಡಿತ ಅಕ್ಲಿ ತುಲೆ ಅಕ್ಲ ಜೀವನ ಚೇಂಜ್ ಆಗ. ಅಂಚ ಸುಮಾರು ಉದಾಹರಣೆ ಉಂಟವೆ ಅಂಚದ ತುಲೆ ಎಂದು ದಾಯಪಂಡ ಅಂಚದ ಆಯನ ಆಸೆನ ಈಡೇರಿಸ ಆಯ್ ಓವು ಆಸೆ ಪತ್ತೊಂದು ಮಂತೆಂಡಲ ಆಯ್ಗ ಐತ ಫಲ ತಿಕ್ಕೊಂಡು ಅಂಚದ ಭಗವಂತ ಪನೊಂದುಲೇರು ನಿರಂತರ ಸುಖ ಬೊಕ್ಕ ಸಕಲ ಸೌಭಾಗ್ಯನ ಆಯ್ ಪಡೆಯುವ ವರುತಿನಿ ಏಕಾದಶಿದ ಉಪವಾಸ ಉರಿಯ ದುರಾದೃಷ್ಟವಂತ ಸ್ತ್ರೀನ್ ಅದೃಷ್ಟವಂತೆ ಆದ ಮನ್ಪುಂಡು ಇದೇನು ಆಚರಿಸವನಕ್ಲೆಗ್ ಈ ಜನ್ಮಡ್ ಭೌತಿಕ ಸುಖಗಳನ್ನು ಬೊಕ್ಕ ದೇಹತ್ಯಾಗ ಮಂತನೇಡ್ದು ಬೊಕ್ಕ ಮುಕ್ತಿನೊಂದು ಕರುಣಿಸವನೊಂದು ಪೂರೇರ್ನಲ ಪಾಪನ ನಾಶ ಮಂತದ ಪುನರ್ಜನ್ಮದ ದುಃಖಲೇಡ್ದು ಜನಕ್ಲೇನ ರಕ್ಷಿಸವನು ನಿಜಿಂದ ಗಡಿ ಗಡಿ ಜನ್ಮದೆಪ್ಪುಡ ಏಕಾದಶಿ ಉಂಡತೆ ಬಾರಿ ಸುಲಭವಾಯಿನ ವಿಧಾನ ನಮ ದೇವೇರ್ ನಾಡೆ ಪೋಯರ ಉಂಡತೆ ಏಕಾದಶಿ ಐಕ್ಯ ದಾಸರ ಭಜನೆ ಎಲ್ಲ ಪಂದ ಅಂಚದ ಏತು ಪನೊಂದು ಪೋಪೇರು ತುಲೆ ಭಗವಂತ ಈ ಏಕಾದಶಿನ ಸರಿಯಾದ ಆಚರಿಸವನ ಮೂಲಕ ಮಾಂಧಾತ ಮಹಾರಾಜ ಮುಕ್ತಿ ಪಡೆಯೇ ಒಂಜಿ ರಾಜೆಗೆ ಮಾಂಧಾತ ಆರು ಮುಕ್ತಿ ಪಡೆಯೇ ಇಕ್ಷ್ವಾಕು ವಂಶದ ದುಂದುಮಾರ ಮಹಾರಾಜೆ ಶಿವನ ಶಾಪರ್ದ್ ಬತ್ತನ ಕುಷ್ಠ ರೋಗಡ್ದು ಈ ಏಕಾದಶಿತ ಮೂಲಕ ವಿಮುಕ್ತಾಯರು 10,000 ವರ್ಷದ ಕಾಲ ತಪಸ್ಸು ಮಂತನೇಡ್ದು ಲಭಿಸೋನ ಪುಣ್ಯ ಕಾಲಿ ವರುತಿನಿ ಏಕಾದಶಿ ಆಚರಿಸವನೇಡ್ದು ಲಭಿಸೋಂಡು ತೂಲೆ ಎತ್ತ ಮಹಿಮೆ ಪನೊಂದು ಪೋಪೇರು ಒಂಜಾರ್ ಅಡ್ಡ ನೆಕ್ಸ್ಟ್ ಬರ್ಕೊಂಡು ತುಲೆ ನಮ್ಮ 10,000 ವರ್ಷ ಕಾಲ ತಪಸ್ಸು ಮನ್ಪುನೇಡ್ದು ಎಂಚಿನ ಪುಣ್ಯ ನಮಕ್ ಪ್ರಾಪ್ತಿಯವ
ಅದೇ ಕಲಿಯುಗ ಡೋಲ್ 10 ಸಾಲ 100 ವರ್ಷನೇ ಬದುಕು 10 ತುಲೆ ಕಲಿಯುಗ ಉಂಡತೆ ಮಸ್ತ್ ದೆತ್ತು ಪಾಡ್ನೆ ಶಾಸ್ತ್ರ ಪನ್ಪು ಹಣ ಉಂಡತೆ ನೆಟ್ಟು ಏರ್ ಚೂರು ಧರ್ಮದ ನೆಟ್ಟು ನೀವು ಅನ್ಪೇರು ಉಂಡತೆ ಅಕ್ಲೆ ಫಲ ಮಸ್ತಿದೆ ಬಾಕಿದಕ್ಲೆ ನಮಕ್ ಇಂಚಿನ ನಮ್ಮ ಅಕ್ಕಾರ ಮನ್ಪೇರು ಮಜಾಕ್ ಮನ್ಪೇರು ಅಂಡ ಇಚ್ಚಿನಕ್ಲಿಂದ ಅರ್ಥ ಆಗ್ತದೆ ಮೂರ್ಖರಿಗೆ ಉಂಡತೆ ಈ ವಿಷಯ ಅರ್ಥ ಆಗ್ತದೆ ಅಂಡ ಬುದ್ಧಿವಂತರಿಗೆ ಒಂದು ಅರ್ಥ ಆಗ್ತದೆ ಈ ಏಕಾದಶಿ ತಾತು ಪುಣ್ಯನ ಕಣತ್ತು ಕೊರ್ಪುನ ಬೇತು ಒಲ ಇಚ್ಚು ಅವೇ ಆ ದಿನಾನೇ ಅಂಚೆನೆ ನಮಕ್ ಲಾಟ್ರಿ ಇಂದ ಬಂದು ಜಪ ಅನ್ಪುನ ಎಟ್ಲ ಅಂಚೆನೆ ಓದುನ ಎಟ್ಲ ಅಂಚೆನೆ ಕ್ಲಾಸ್ಗೆ ಏನ್ ಅಂಚೆನೆ ಐಟು ಐಕೋಸ್ಕರ ನಮ್ಮ ಏಕಾದಶಿ ತಾನಿ ಲಾಂಗ್ ಕ್ಲಾಸ್ ಅದೇ ಮಸ್ತ್ ಮಲ್ಲಾಡ್ ಐಕೋಸ್ಕರ ಪನ್ಪುನೆ ಐನು ಪನೊಂದುಲೇರು ಭಗವಂತ ಆಗ ಪೂರ ತಿಕ್ಕೊಂಡಿಗ 10,000 ಎನ್ನಲೆ ಅಂಚ ನೆಕ್ಸ್ಟ್ ಪನ್ಪೇರು ಕುರುಕ್ಷೇತ್ರಡು ಸೂರ್ಯಗ್ರಹಣದ ಟೈಮ್ ಅಪಾರ ಪ್ರಮಾಣದ ಬಂಗಾರನ್ ದಾನ ಮನ್ಪುನೆ ಹಿಡ್ದು ತಿಕ್ಕುನ ಪುಣ್ಯ ಹಿಡ್ದಲ ಮಿಗಿಲಾಯಿನ ಪುಣ್ಯ ಈ ಏಕಾದಶಿನ ಪ್ರೀತಿ ಬೊಕ್ಕ ಭಕ್ತಿರ್ದ ಆಚರಿಸೋನಕ್ಲೆಗ್ ಲಭಿಸೋಂಡು ಸಂಕ್ಷಿಪ್ತವಾದ ಪನ್ಪುನಾಂಡ ಈ ಏಕಾದಶಿ ಅತ್ಯಂತ ಪವಿತ್ರ ಚೈತನ್ಯದಾಯಕ ಬೊಕ್ಕ ಪಾಪನಾಶಕ ಆದುಂಡು ಏನ್ ಭಗವಂತ ಪನ್ನನ್ ಕೊಪ್ಪೆ ತುಲೆ ಏತ್ ಪನ್ನನ್ ಕೊಪ್ಪಿರ್ತದೆ ದಾನಲೆಡ್ ಕುದುರೆ ದಾನ ಇದ್ಲ ಆನೆ ದಾನ ಶ್ರೇಷ್ಠಗೆ ಆನೆ ದಾನ ಹಿಡ್ದಲ ಭೂದಾನ ಶ್ರೇಷ್ಠಗೆ ಭೂದಾನ ಹಿಡ್ದಲ ಎನ್ಮೆ ದಾನ ಶ್ರೇಷ್ಠಗೆ ಐಡ್ದಲ ಬಂಗಾರದ ದಾನ ಶ್ರೇಷ್ಠಗೆ ಆಂಡ ಬಂಗಾರದ ದಾನ ಹಿಡ್ದಲ ಅನ್ನದಾನ ಅತ್ಯಂತ ಶ್ರೇಷ್ಠವಾಯಿನ ಅಂತ ದಾಯಪಂಡ ಪಿತೃನಕ್ಲು ದೇವತೆ ನಕ್ಲು ಮನುಷ್ಯರು ಅಣ್ಣನ ತಿಂದದು ತೃಪ್ತರಾಪಿರು ಅಂಚಾಯ್ನ ಹಿಡ್ದ ಅವರ ಅನ್ನದಾನ ಹಿಡ್ದು ಮಿಗಿಲಾಯಿನ ದಾನ ಭೂತ ವರ್ತಮಾನ ಇಜಿನ ಭವಿಷ್ಯಡು ಕುಡುಂಜಿಜ್ಜಿ ಅನ್ನದಾನ ಆಂಡಲ ವಿದ್ವಾಂಸರು ಉರಿಯೆ ಸುಪಾತ್ರಗ ಕನ್ಯಾದಾನ ಮನ್ಪುನ ಅನ್ನದಾನಗ ಸಮಾನ ಪಡೆದು ಘೋಷಿಸದೇರು ಅಂಚದು ತುಲೆ ಬೇತೆ ಬೇತೆ ದಾನ ಉಂಡು ವಿದ್ಯಾದಾನ ಉಂಡು ಕನ್ಯಾದಾನ ಉಂಡು ಅನ್ನದಾನ ಉಂಡು ಐತ ಮಹಾತ್ಮೆನ ಪನ್ಪೇರು ಈ ಪದ್ಮ ಪುರಾಣ ಸ್ಕಂದ ಪುರಾಣ ಪುರ ದಾನದ ಮಹಿಮೆ ಪನ್ನಗ ಐತು ಇದನ್ ತೆರಿಪಾವ ಅಂಚದ್ ಸುಪಾತ್ರಗ್ ಪಂಡ ದಾನ ಪಂಡ ನಮ್ಮ ಒಟ್ರಸಿ ಕೊರ್ಪುನ ಪಂಡ ಐಕ್ ವ್ಯಕ್ತಿ ಪಾತ್ರ ಅದು ಅದೇ ನಮ್ಮ ಏರೇಗ ಒಟ್ರಸಿ ದಾನ ಕೊರ್ಪುನ ಪಂಡ ಪಂಡ ನಮ್ಮ ಯೋಗ್ಯವಾಯಿನಿತೆ ಗರುಡ ಪುರಾಣ ಭಗವಂತ ಪನ್ಪೆ ರೇತ ಕಾಂಡಡೆ ಪಂಡ ಯೋಗ್ಯ ನಾಯಿನಕ್ಲೆ ನಮ್ಮ ದಾನ ಕೊರುದು ಹೂದು ಅದೇ ಅಂಚಿನಕ್ಲಿಗೆ ದಾನ ಕೊರ್ನ ನಮ್ಮ ದಾನ ನಮ್ಮ ಫಲ ಬರ್ತದೆ ಅಂಚದ್ ನೆಕ್ಸ್ಟ್ ಭಗವಂತ ಪನೊಂದು ಪೋಪೇರು ಕೃಷ್ಣ ಯುಧಿಷ್ಠಿರಗ್ ಗೋದಾನ ಅನ್ನದಾನಗ ಸಮಾನವಾದೊಂದಿಗೆ ಇದು ಪುರಾ ದಾನಡ್ಲ ಅಜ್ಞಾನಿ ನಕ್ಲೆಗ ಆಧ್ಯಾತ್ಮಿಕ ಜ್ಞಾನನ ಬೋಧಿಸವನ ಅತ್ಯಂತ ಶ್ರೇಷ್ಠವಾಯಿನ ತುಲೇರೆ ಗೊತ್ತುಜ್ಜಿ ಅಕ್ಲೆಗ್ ಆಧ್ಯಾತ್ಮಿಕ ಜ್ಞಾನ ಪಂಡ ಒಂಜಿ ಜಾಗೆಡ್ ಸ್ಕಂದ ಪುರಾಣ ಬರ್ತೀನಿ ಪಾತೆರ ಅದೇ ಮಾತೆಲ್ಲ ಗೊತ್ತು ಸತ್ಯನಾರಾಯಣ ವ್ರತದ ಕತೆ ಬರ್ಕೊಂಡು ಸ್ಕಂದ ಪುರಾಣದ ರೇವಾಕಾಂಡ 7 ಅಧ್ಯಾಯ ಉಂಟು ಇತ್ತೆ ಅವೈಲೇಬಲ್ ಇಜ್ಜಿಂಡಲ್ಲ ನಮಕ್ ಅಡ ದುಂಬು ಅವಿತ್ತನ್ ರೇವಾಕಾಂಡ ಐಟು ಪನ್ನಾಗ ಒಂಜಿ ಪಾತೆರ ಪಂಡ ಪಂಡ ಏರು ದೇವೇರ್ನ ಜ್ಞಾನನ ಸಂಪಾದನೆ ಮಂತದು ಬಾಕಿದಕ್ಲೆಗ ಪಂಡದು ಕೊರ್ಪೇರಿಗೆ ಅಕ್ಲು ನರರೂಪಿ ಜನಾರ್ದನ ಮನುಷ್ಯರ್ನ ರೂಪಡುಪ್ಪುನ ದೇವರ ಪಂಡ ಅಕ್ಕಲಿಂದ ಆತ ದೇವರ್ನ ಸನ್ನಿಧಾನ ಉಪ್ಪುನು ಅಂಚದ ಈ ವಿದ್ಯಾದಾನ ಉಂಡತೆ ಪದ್ಮಪುರಾಣಡು ಪುರಾ ದಾನಡ್ಲ ವಿದ್ಯಾದಾನ ಶ್ರೇಷ್ಠ ಅಂತ ಅಂತಾರೆ ಅಂಚದ ಭಗವಂತ ಐನೇ ಮುಲ್ಪ ಪನ್ನೊಂದುಲೆ ಇಂದು ಪುರಾ ದಾನಲೆಡ್ದಲ ಅಜ್ಞಾನಿ ನಕ್ಲೆಗ್ ಪಂಡ ಏರೆಗೆ ಶಾಸ್ತ್ರದ ಜ್ಞಾನ ಇಜ್ಜಿ ಅಕ್ಲೆಗ ಆಧ್ಯಾತ್ಮಿಕ ಜ್ಞಾನನ ಬೋಧಿಸವನ ಅತ್ಯಂತ ಶ್ರೇಷ್ಠವಾಯಿನವು ಆಂಡ ಈ ಪುರಾ ದಾನಲೆಡ್ದ ಲಭಿಸವನ ಪುಣ್ಯ ಕಾಲಿ ವರುತಿನಿ ಏಕಾದಶಿದ ಉಪವಾಸ ನಮಕ್ ಲಭಿಸೋದು ಅವೇ ಐಕೆ ಮಾತೆಲ್ಲ ಪನ್ ಏಕಾದಶಿ ಪತ್ತರ ಪನ್ಲೆ ಮಾತೆಲ್ಲ ಪನ್ ಎಡ್ಡೆಡ್ ಬಾಕಿದ ನಮ್ಮ ತತ್ವ ಮತ ಪಾತೆರ ಪಂಡತೆ ಅವಳಂಚೆನೆ ಈ ನಮ್ಮ ನೆಕ್ಸ್ಟ್ ಕಲ್ಪ ವಿದುರ ನೀತಿ ಕಲ್ಪ ಇದೆ ಪಂಡ ನಮ್ಮ ಏರಿಯಾಗ ಮತ
ಉಪದೇಶ ಕೊರೋಡು ಏರಿಗೆ ಉಪದೇಶ ಕೊರ್ರೆ ಬನ್ನಿ ನಮಕ್ ಅವಲ್ಲ ಗೊತ್ತುಂಟಿದೆ ಸ್ಟಾರ್ಟಿಂಗ್ ನಮಗ್ ಬಾರಿ ಉತ್ಸಾಹ ಉಪ್ಪುಂಡು ನಮ್ಮ ಅಕ್ಕಲ್ಡ ಮೆಕ್ಕಲ್ಡ ಪೂರ ಪೋದು ಪನ್ಪ ಅಂಚ ಇಂಚ ಪಂಡ ಅಕ್ಕಲ್ ನಮ್ಮ ಪಾತ್ರೆಗೆ ವ್ಯಾಲ್ಯೂ ಕೊಡ್ತೀನಿ ಅದೇ ಅಂಚದಮ್ಮ ಏರೆಗ್ ಪನೋಡು ಏರೆಗ್ ಪನೆರೆ ಬಲ್ಲಿ ಇಂದು ಪೂರಾ ಟ್ರಿಕ್ ಏರ್ ಪಣದ್ ಕೊರ್ಪೆ ನಾವು ವಿದುರ ಪಣ ವಿದುರ ನೀತಿ ನಮ್ಮ ಕಲ್ಪ ಈ ವಿಚಾರ ಅಂತ ಅದೇ ಸುಮಾರು ವಿಷಯ ಉಂಟು ಬಾರಿ ಇತ್ತೆ ಸ್ಟಾರ್ಟ್ ಆಯ್ತು ನೀತಿ ಬೈಜಿ ನೀತಿ 14ನೇ ಶ್ಲೋಕದ 15 14ನೇ ಶ್ಲೋಕದ ಸ್ಟಾರ್ಟ್ ಅಲ್ಪ ನಮ್ಮ ಇದನ್ ಪೂರ ಕಲ್ಪ ಮಸ್ತ್ ಪೊರ್ಲುಡ್ ತೆರಿಪ ಇದನ್ ಮಾತ ತೆರಿಂದ ನಮ್ಮಡ ಜ್ಞಾನ ಇತ್ತಂಡಲ್ಲ ಐನ್ ನಮ್ಮ ಓಲು ಪನೋಡು ಇಂಚ ಪನೋಡು ಏರೆಗ್ ಪನೋಡು ಮತ್ತೆ ಗೊತ್ತಿತ್ತಂಡಲ್ಲ ಅವಿನ್ ಪೂರ ಆರ್ ಪಂಡದ್ ಕೊಡ್ತಾರೆ ಭಾರಿ ಕೊಡು ಇದನ್ ನಮ್ ಕಲ್ಪರ ಮಸ್ತ್ ವಿಷಯ ಉಂಡು ದೇವರನ ಬಗ್ಗೆ ಅದಕ್ಕೋಸ್ಕರ ಮಾತೆಲ್ಲ ಪನ್ಕೊಂಡು ಡೈಲಿ ಕ್ಲಾಸ್ ಬರೋದು ಅದೇ ದೇವರನ ಬಗ್ಗೆ ತಿಳಿಯೋಳು ಜೀವನ ಸಾರ್ಥಕ ಅನ್ಕೊಡು ಅಂಚದ್ ಭಗವಂತ ಪನ್ಪೇರ್ ಅದೇ ಗೀತಾಡ್ ಅಂಚದ್ ವಾ ದೋಣಿಡ್ ಕುಲ್ಲೇರ್ ಪನ್ಪೇರ್ ಭಗವಂತ 4ನೇ ಅಧ್ಯಾಯ ಏರೇ ಗೊತ್ತುಂಡು ಅದೇ ఒక ಏರ್ ಪನ್ಪೇರ್ 4ನೇ ಅಧ್ಯಾಯ ಭಗವದ್ಗೀತೆಡ್ ಭಗವಂತ ವಾ ದೋಣಿಡ್ ಕುಲ್ಲೇರ್ ಪನ್ಪೇರ್ ನಮ ಅರ್ಜುನ ವಾ ದೋಣಿ ಬೇರೆ ಗೊತ್ತಿದ್ದೆ ಓಕೆ ನೀವು ವಾ ದೋಣಿ ಕುಲ್ಲೋಡು ಓಕೆ ತೂಕವೇ ತೋಜದೆ ಬುಡ್ಪೇನ ಶ್ಲೋಕ ಅದೇ ಜಿಂಜ ಭಂಗ ಹಾಕುದು ಶೈಲಜಾ ಮಾತಾಡಿ ಪಂಡ ಜ್ಞಾನದ ದೋಣಿ ಅದೇ ಜ್ಞಾನಂ ಪ್ಲವೇನೈವ ವ್ರಜಿನಂ ಸಂತರಿಷ್ಯಸಿ ಭಗವಂತ ಪನ್ಪೇರು ಏರು ಜ್ಞಾನದ ದೋಣಿಡ್ ಕುಳ್ಳರಿಗೆ ಅಕ್ಲ ಅಜ್ಞಾನದ ಕಡಲ್ನೆ ಪಂಡ ದುಃಖದ ಕಡಲ್ನೆ ದಾಟದು ಬಿಡ್ತಾರೆ ತುಲೆ ಎತ್ತೇ ಮಲ್ಲ ಪಾಪಿ ಅದು ಪಂಡ ಅದೇ ದೇವರನ ಬಗ್ಗೆ ಕಲ್ತೆಂಡ ಕೇಂಡೆಂಡ ಅಯ್ ಶುದ್ಧ ಐಟ್ ಪಾತೆರನೆ ಇಚ್ ಭಗವಂತನೇ ಪನ್ಪುನೆ ಹೌದಾದ ಮನ್ಪುಣ ఆయన ಈ ಪಂಡ ನಮ್ಮ ಇತ್ತೆ ಉಪ್ಪುನ ಉಂಡತೆ ಅಜ್ಞಾನದ ಕಡಲ್ಡು ಬುಡ್ದನ ನಮಕೊಂದು ಈ ದೇವರನ ವಿದ್ಯೆ ಉಂಡತೆ ಕೇನೆರೆ ಕಲ್ಪರೆ ತಿಕ್ಕು ನಾವು ಮಲ್ಲ ಭಾಗ್ಯ ಮಾತೆರೆಗ್ಲ ತಿಕ್ಕು ಅಂಚದ ನಮ್ಮ ಪೊರ್ಲುಡು ಸ್ವೀಕಾರ ಮನ್ಪೋಡು ಅದೇ ಒಂಜಿ ಗುರು ಪರಂಪರೆ ಅದು ವಿದ್ಯೆ ಅಂಚೆನೆ ಬರ್ಪುಂಡು ಅದೇ ವಿದ್ಯೆ ಉಂಡತೆ ಪಂಡ ವಿದ್ಯೆ ನಮ್ಮ ಶುದ್ಧೀಕರಣ ಬಿಟ್ಟು ಅದೇ ವಿದ್ಯೆ ವಿದುರ ಪನ್ಪೇರು ಏರೆಗ ವಿದ್ಯೆ ಕಲ್ತದ ಅಹಂಕಾರ ಬರ್ತನಿಗೆ ನಾನು ಮಲ್ಲ ತಿರಿನ ಆಯ್ ದಾಲ ಪ್ರಯೋಜನ ಇದು ಬಂತ ಆಯ್ ಮೂರ್ಖೆಗೆ ಪೂರ ಉಂಡು ಬಾರಿ ಪೊರ್ಲುದ ವಿಚಾರ ನಮ್ಮ ಕಲ್ಪನೆ ನಿತ್ಯ ಪನೇರ್ ಹೋಗುದಿ ಅಂಡ್ ಮಸ್ತ್ ವಿಚಾರ ನಂಚದ್ ನಮ್ಮ ಇದನ್ನ ಗೆತ್ತೋ ನೋಡು ಭಗವಂತ ಪನ್ಪೇರು ಏರೆ ಆವಡ್ ಅಂಚದ ಅಪ್ಪಗ ನಮಗ್ ಗೊತ್ತಾವ ಅದೇ ತೆರಿಯೊಂದು ಪೋಯ್ಲೆಕ್ಕನೆ ವ್ಯಕ್ತಿ ನಮ್ರ ಒಂದು ಕೊಪ್ಪಿ ಪಂಡ ಆಯ್ಗ ಗೊತ್ತಾಪುಂಡು ఆయన రియలైజ్ చేసాపున అప్పుడు ఇంక దాల గుర్తుజ్జి యాన అజ్ఞాని ఇంక తెరియోనేర మస్తు ఉండు ననల ఇజిన దాదాపుండు మండేడు మస్తు పంಡ ರಡ್ಡ್ ವಿಚಾರ ಅರ್ಥ ಆಪುಂಡು ಎಂಕ್ ಪೂರ ಗೊತ್ತಾ ನಾನು ತೆರಿನ ಅಕ್ಲೆಗ್ ದಾದ ಗೊತ್ತುಂಡು ಮೆಕ್ಲೆಗ್ ದಾದ ಗೊತ್ತುಂಡು ಅಂಚೆನೆ ಅಹಂಕಾರನೇ ಜಾಸ್ತಿ ಆಪುಂಡು ಅವೇ ಪೂರ ವಿದುರ ಪನ್ಪೇರ್ ಲಕ್ಷಣ ನಮ್ಮ ನೆಕ್ಸ್ಟ್ ಕಲ್ಪ ವಿದುರ ನೀತಿ ಪೂರ ನಂಚದ್ ಮುಲ್ಪ ಭಗವಂತ ಪನ್ಪೇರ್ ಗೀತಾಡ್ ಅಂಚದ ಅರ್ಜುನ ಈ ಪಾಪಿಡ್ ಪರಮ ಪಾಪಿ ಆದೆ ಉಪ್ಪುಲ ಅಂಡ್ ಈ ಆಧ್ಯಾತ್ಮಿಕ ಜ್ಞಾನದ ದೋಣಿಡ್ ಕುಲ್ಯಾಂಡ ದುಃಖದ ಸಾಗರನೆ ಪಾರಮಂತು ಬಿಡ್ತಾರೆ ಅಂಚದ ಈ ಭೌತಿಕ ಜಗತ್ತು ನಮ್ಮ ಮೀಂದೊಂಡ ಜಬರ್ದಸ್ತ್ ದೇವರನ ಜ್ಞಾನ ಭಗವದ್ಗೀತೆ ಭಾಗವತ ಮೈನ ಅದ್ಲ ಅವಲ ಇಂಚದ್ ಎತ್ತೋ ನೋಡು ನಮ್ಮ ಪರಂಪರೆ ದೆತ್ತೋ ಅದೇ ಶ್ರೇಷ್ಠವಾಯಿನಿ ಇತೆ ಯಮರಾಜರ್ ಪನ್ಪೇರು ಕಥಾ ಉಪನಿಷತ್ ನಚಿಕೇತ ಇಲ್ಲಿ ಶ್ರೇಷ್ಠ ಯೋಗ್ಯವಾಯಿನ ಗುರುನ ಹಿಡಿದು ನಮ್ಮ ಶ್ರವಣ ಅಂತೇಳಿ ಪೊರ್ಲು ವಿದ್ಯೆ ಅಂಚದ ಅವು ನಮ್ಮ ಹೃದಯ ಪ್ರವೇಶ ಮಂತ ನಮ್ಮನ್ನು ಶುದ್ಧೀಕರಣ ನಮ್ಮ ಅಹಂಕಾರನ ನಾಶ ಮಂತ ಬಿಡ್ತಾರೆ ಅದೇ ಒಂಜಿ ವ್ಯಕ್ತಿಗೆ ಏತ್ ಪನ್ಪೇರು ಪಂಡ ಏತ್ತೇ ಮಲ್ಲ ಜ್ಞಾನಿ ಆದು ಪಡೆ ಏತ್ತೇ ತೆರಿದುಪ್ಪಡು ಆಡ ವಿನಯ ಇಜ್ಜಿನ ಉಂಡತೆ ಆನ ಜ್ಞಾನ ದಾಲ ಪ್ರಯೋಜನ ಇದ್ದು ಪಂಪೇರು ವಿದ್ಯಾ ವಿನಯೇನ ಶೋಭತೆ ಮತ್ತೆ ಮಾತೆರೆಗಳ ಬರ್ಕೊಂಡು ಪಂಡ ಮಲ್ಲ ಮಲ್ಲ ತೆರಿನಾಕ್ಲೆ ಶಾಸ್ತ್ರನೇ ಪನ್ಕೊಂಡು ಏತ ವಾರ್ನಿಂಗ್ ಕೊರ್ಕೊಂಡು ಗೊತ್ತುಂಡು ಮಂಡೇಡ್ ಮಲ್ಲ ಬತ್ತುಕೊಂಡು ನಾನು ಮಸ್ತ್ ತೆರಿದೆ ಮತ್ತೆ ಅಂಚದು ನಿಜವಾದ ವಿದ್ಯೆ ಉತ್ತನಕ್ಲಿಗೆ ವಿನಯ ಐಟೆ ಗೊತ್ತಾ ಒಬ್ಬರು ವಿದುರ ಪನ್ಪು ತೆರಿನಕ್ಲು ಎಂಚ ಉಪ್ಪೇರು ಅಕ್ಲು ಬೊಪ್ಪರೇನೋ ಎಂಚ ಡೀಲಿಂಗ್ ಮನ್ಪೇರು
ಅಕ್ಲ ಜೀವನ ಸ್ಟೈಲ್ ಇಂಚ ಒಪ್ಪುಂಡು ಅಕ್ಲ ಟೈಮ್ ಇಂಚ ಸ್ಪೆಂಡ್ ಮನ್ಪೇರು ಪೂರ ವಿದುರ ವಿದುರ ನೀತಿ ನಮ್ಮ ಕಲ್ಪೈತಿ ಪಂಡ ಹೆವಿ ತತ್ವ ಫುಲ್ ಅವೇ ಎನ್ಮ ಅಧ್ಯಾಯ ತತ್ವನ ಇಂಚ ಭಗವದ್ಗೀತೆ ಉಂಡತೆ ಮಲ್ಲ ತತ್ವನಿ ಪಂಪನ ವಿದುರ ಪಾರಿ ಒಂಜಿ ಬುಡ್ಪದ ಕಲ್ಪೆರ ಪೋಂಡು ಅಂತ ಮಸ್ತ್ ಉಂಡು ವಿಚಾರ ಒಂಜಿ ಅಂಚನ್ ಮುಲ್ಪ ಭಗವಂತ ಪನ್ಪೇರು ಪಂಡ ಪೂರೆ ಹಿಡ್ದಲ ದಾದ ಪನ್ಪೇರು ಇಂದು ಪುರಾ ದಾನಲ ಹಿಡ್ದಲ ಅಜ್ಞಾನಿ ನಕ್ಲಿಗೆ ಪಂಡ ಏರಿಗೆ ದೇವರನ ಬಗ್ಗೆ ದಾಲ ಗೊತ್ತುಜ್ಜಿ ಅಕ್ಲೆಗೆ ಆಧ್ಯಾತ್ಮಿಕ ಜ್ಞಾನ ಬೋಧಿಸವನ ಅತ್ಯಂತ ಶ್ರೇಷ್ಠವಾಯಿನ ಆಂಡ ಈ ಪುರಾ ದಾನಲ ಹಿಡ್ದು ಲಭಿಸವನ ಪುಣ್ಯ ಕಾಲಿ ವರುತಿನಿ ಏಕಾದಶಿತ ಉಪವಾಸ ಹಿಡ್ದು ನಮಕ್ ಲಭಿಸೋದು ಅಂಚದ ಏತ್ ಪನ್ಪೆರ್ತುಲೆ ತನ್ನ ಮಗಳನ್ನ ಸಂಪತ್ತಿರ್ದು ಜೀವಿಸವನಾಯ್ ಈ ಬ್ರಹ್ಮಾಂಡ ಪ್ರಳಯ ಆಡೆ ಆಪುನಾಡೆ ಮುಟ್ಟ ನರಕ ಯಾತನೆಯನ್ನು ಅನುಭವಿಸವೆ ಅಂಚಾಯ್ನೆಡ್ದವರ ಮಗಲ್ನ ಆಸ್ತಿನ ಬಲಸನ್ ಅಂಚಿನ ಮಸ್ತ್ ಜಾಗರೂಕವಾದುಪುಡು ವಾ ಗೃಹಸ್ಥೆ ಲೋಭರ್ದ್ ತನ್ನ ಮಗಲ್ನ ಸಂಪತ್ತಿನ ದೆತೋನು ಏನ ಈಜಿನ ಮಗಳೇನ ಮಾರೇರ ಪ್ರಯತ್ನ ಮನ್ಪೇನ ಈಜಿನ ಮಗಳೇನ ಮದಿಮೆ ಮಂತದ ಪೊರ್ನಲ್ಪಡ್ದು ಕಾಸನ ದೆತೋನ್ವೆನ ಅಂಚಿನಾಯೆ ದುಂಬುದ ಜನ್ಮಡ್ ಪುಚ್ಚದ ಜನ್ಮನ ಪಡೆವೆ ಅಂಚಾಯ್ನೆಡ್ದವರ ಆಭರಣದ ಆಭರಣಲೆಡ್ದು ಅಲಂಕೃತಲಾಯ್ನ ಕಣ್ಣಿನ ವರದಕ್ಷಿಣದೊಟ್ಟಿಗೆ ದಾನವಾದ ಮದಿಮೆ ಮಂತು ಕೊರ್ನ ತಿಕ್ಕುನ ಪುಣ್ಯನ ಯಮರಾಜನ ಮುಖ್ಯ ಕಾರ್ಯದರ್ಶಿ ಚಿತ್ರಗುಪ್ತಗಳ ವರ್ಣಿಸಾರ ಸಾಧ್ಯ ಇಜ್ಜಿ ಪಂಡದ ಪನೆರಾತಂಡು ಅಂಚದು ಸುಮಾರು ದಾನದ ಪನ ಕನ್ಯಾದಾನ ಅದೇ ಮಗಳೇನು ಅವಳ ಇಂಚ ದಾನ ಮನ್ಪೋಡು ಕನ್ಯಾದಾನ ಉಂಡು ವಿದ್ಯಾದಾನ ಉಂಡು ಅನ್ನದಾನ ಉಂಡು ಅದೇ ಭೂದಾನ ಉಂಡು ಗೋದಾನ ಉಂಡು ಅಂಚದು ಪೂರ ನಮಕ್ ಈ ಏಕಾದಶಿ ಪತ್ತುನ ಹಿಡ್ದು ನಮಕ್ ಪ್ರಾಪ್ತಿ ಆಗ ಇಲ್ಲೇ ಏಕಾದಶಿಯರ್ ಪತ್ತರು ಉಂಡತೆ ಅಕ್ಲು ಒವೇ ಕಾರಣಗಳ ನರಕ ಪಟ್ಟಿದೆ ಆಂಡ ಎಂಚಿನ ವ್ಯಕ್ತಿ ಅನ್ನಲ್ದು ವರಹ ಪುರಾಣ ಉಂಡು ವರಹ ಪುರಾಣ ಭಗವಂತ ಬೊಕ್ಕ ಭೂಮಿ ದೇವಿನ ನಡುಟು ನಡಪುನ ಸಂಭಾಷಣೆ ಐಟ್ ಏತ್ ಪಂಪರ್ ಪಂಡ ಏರು ಏಕಾದಶಿ ಪತ್ತುಜೆ ದೇವೇರ್ ಅಕ್ಲೇನ ಲಿಸ್ಟೇ ಪಾಡುಜೆರಿಗೆ ಭಕ್ತರು ಬಂಡು ಭಕ್ತರ ಅಂದ್ ಏರ್ ಪನ್ಪೇರಿ ಆನ ಕೃಷ್ಣನ ವಿಷ್ಣುನ ಭಕ್ತರಿಂದ ಅಕ್ಲು ಏಕಾದಶಿ ವ್ರತ ಪತ್ತೋಡಿ ಅಕ್ಲು ಧಾನ್ಯದ ವಸ್ತುನ ಒವೇ ಕಾರಣಗಳ ತಿನ್ನರಬಲ್ಲಿ ಅದೇ ಐನ್ ಪುರ ಪನೊಂದು ಕೊಪ್ಪೇರು ಅಂಚದ ಮುಲ್ಪ ಐನ್ ಪನ್ಪೇರು ಅಂಚದ ನೆಕ್ಸ್ಟ್ ಪನ್ಪೇರು ವಿಚಾರ ನಮತೀಯ ಆಂಡ ಈ ಸಮಸ್ತ ಪುಣ್ಯನ ವರುತಿನಿ ಏಕಾದಶಿದ ಉಪವಾಸ ಹಿಡ್ದು ನಮಕ್ ಸುಲಭವಾದ ಪಡೆಯಲಿ ಅಂಚ ನಮಕ್ ಸುಲಭವಾದ ಈ ವರುತಿನಿ ಏಕಾದಶಿ ಎಲ್ಲಂಜಿ ಬರ್ಪುನ ಏಕಾದಶಿ ವರುತಿನಿ ಏಕಾದಶಿ ಐನ್ ಪತ್ತುನ ಹಿಡ್ದು ನಮಕ್ ದಾದಾಪುಂಡು ನಮಕ್ ಮಸ್ತ್ ಪ್ರಯೋಜನ ಉಂಟು ದಯಪಂಡ ನಮ್ಮ ಅಧ್ಯಾತ್ಮಡ್ ಮಸ್ತ್ ಮಿತ್ತು ಬರ್ತಾವ ಏಕಾದಶಿ ಉಂಡತೆ ನಮಕ್ ಪೂರ ಪಾಪಲ್ಲ ತಲೆ ಉಂಟು ನಮಗ್ ಗೊತ್ತಿದ್ವಿ ಪಂಡ ಗರ್ಗ ಸಂಹಿತೆ ಪನ್ಪೇರು ಒಂಜಿ ಏಕಾದಶಿ ನಮ್ಮ 100 ಜನ್ಮಡ್ ಮಂತನ ಪಾಪ ನಾಶ ಉಂಡು ಎಕ್ಸಾಂಪಲ್ ಕೊರ್ಪೇರು ಒಂಜಿ ಮಲ್ಲ ಪತ್ತಿದ ರಾಶಿ ಉಂಡು ಐನ್ ಪೊತ್ತಾಯರೆ ಒಂಜಿ ತೂತ ಕಡ್ಡಿಯ ಅಂಚ ನಮ್ಮ ರಾಶಿ ಪಾಪ ಉಂಡು ಐನ್ ಪೊತ್ತಾಯರೆ ಏಕಾದಶಿ ಬಾರಿ ರಿಲ್ಯಾಕ್ಸ್ ಆಗುಂಟು ಏಕಾದಶಿ ಪತ್ತು ನಕ್ಲಿಗೆ ಅನುಭವ ಮನದ್ದನಿ ಫಾಸ್ಟ್ ಬ್ರೇಕ್ ಮಂತು ನಾವು ಇತ್ತೊಂಜಿ ಅಕ್ಲೊಂಜಿ ಸ್ಟ್ರೆಂತ್ ಬರ್ಪುನ ಅಕ್ಲ ಆರೋಗ್ಯ ಅಂತೂ ಭಾರಿ ಎಡ್ಡೆ ಗ್ಯಾರೆ ಪಂಡ ಆಯುರ್ವೇದ ಎಲ್ಲ ಬಂತು ಆಯುರ್ವೇದ ಶಾಸ್ತ್ರ ಉಂಟು ಭಾರಿ ಮಹತ್ವ ಕೊಡ್ತೀರಿ ಏಕಾದಶಿ ಪತ್ತು ನಕ್ಲಿಗೆ ನೆತ್ತ ಅನುಭವ ಅದೇ ಅಂಚದ ಪತ್ತೋಡು ಅಂಚದ ನಮಕ್ ಸುಲಭವಾದ ಪಂಡ ದೇವರನ್ ಪ್ರಾಪ್ತಿ ಮನ್ಪೊಲಿ ಏಕಾದಶಿ ವ್ರತ ಮಂತದೆ ಬೇತವು ವ್ರತ ಮಂತಿಲ್ಲ ದಾಲ ಪ್ರಾಬ್ಲಮ್ ಇಜಿಲ್ಲ ಏಕಾದಶಿ ಬೊಕ್ಕ ಒಂಜಿ ಜನ್ಮಾಷ್ಟಮಿ ವ್ರತಲ ಬುಡ್ರೆವಲ್ಲಿ ಜನ್ಮಾಷ್ಟಮಿದ ವ್ರತಕ್ಕೆ ಒಂಜಿ ಫಲ ಪನ್ಪೇರು ಈ ಬ್ರಹ್ಮ ವೈವರ್ತ ಪುರಾಣ ಪಂಡ ಇರುವ ಕೋಟಿ ಏಕಾದಶಿ ವ್ರತ ಪತ್ತನ ಫಲ
ಜನ್ಮಾಷ್ಟಮಿದ ವ್ರತದ ಫಲ ತುಳು ಬೇತೆ ಬೇತೆ ಪುರಾಣ ಪಂಡು ಸ್ಕಂದ ಪುರಾಣ, ಭವಿಷ್ಯ ಪುರಾಣ, ಬ್ರಹ್ಮ ವೈವರ್ತ ಪುರಾಣ, ಮೂಜಿ ಪುರಾಣ ಪಂಡು ಆಯ್ತು ಮಹಿಮೆ. ಅವೆ ಐದು ಮಾತ್ರ ನಮ್ ಬಿಡವಲ್ಲಿ ಪಂಡ ಇದೇನ ನಮ್ಮ ಇಸ್ಕಾನ್ ಸಂಸ್ಥೆದ ಆಚಾರ್ಯರಾಯ್ನ ಶ್ರೀ ಶ್ರೀಮದ್ ಕೃಷ್ಣ ಕೃಪಾಮೂರ್ತಿ ಅಭಯಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದೆ ಶ್ರೀಮದ್ ಭಾಗವತಂದ ಮೂಜಿನೇ ಸ್ಕಂದದ 27ನೇ ಅಧ್ಯಾಯದ ಭಾವಾರ್ಥ ತೆರಿಪಾವೆ ನಮ್ಮ ತಿಂಗೋಲ್ಡ್ ಬರ್ಪುನ ರಡ್ಡು ಏಕಾದಶಿಲ ಬೊಕ್ಕ ಜನ್ಮಾಷ್ಟಮಿ ಗೌರ ಪೂರ್ಣಿಮೆಗೆ ರಡ್ ವ್ರತ ನಮ ಪತ್ತೋಡೆಗೆ ಅಂತ ಪ್ರಭುಪಾದ ನಾವು ಸಿಂಪಲ್ ನಾವು ಬಂಗ ಇಜ್ಜಿದ್ದಲ್ಲಿ ಜಿಂಜನ ಪಂತು ಜೇರಿ ನಮಕ್ ನುವೆ ಮಲ್ಲ ತಪಸ್ಸೆ ನಮ್ಮ ಸುಲಭವಾದ ಬಂಗನೇ ಇಜ್ಜಿ ನಮಕ್ ಬೇತೆ ಸಂಪ್ರದಾಯಡ್ ಮತ್ತೆ ಭಾರಿ ಸ್ಟ್ರಿಕ್ಟ್ ಉಪ್ಪು ಅಲ್ಪ ನೀರ್ಲಾಗ ಎತ್ತೋನೇರ ಇಜ್ಜಿ ಅಣ್ಣ ನಮಕ್ ಸುಲಭ ಬಂತು ಇದೇನ ಮಾತು ನಂಜತ್ತುಲೆ ಎಲ್ಲೆ ದಶಮಿ ಅದೇ ಎಲ್ಲೆ ದಶಮಿ ದಿನ ಅಂಚದ ಏಕಾದಶಿತ ದುಂಬುದ ದಿನ ತ್ಯಜಿಸ ಓಡಾಯಿ ನಾವು ಅವೇ ಮುಲ್ಪ ಕೆಲವೊಂದು ಕಂಚಿದ ಪಾತ್ರೆಡು ವನಸ್ ಮನ್ಪುನ ಬೊಕ್ಕ ಉರ್ದುದ ಬೇಲೆ ಕೆಂಪು ಮಸೂರ್ ಬೇಲೆ ಅವೇ ಮಸೂರ್ ದಾಲ್ ಅಂದ ಅವಲ ತಿನ್ನರ ಬಲ್ಲೆ ಅವು ವೈಟ್ ಪಂಡ ಅವು ರಜೋಗುಣ ಅವು ಯಾಪಾಗ್ಲ ಬಲ್ಲೆ ಅವೇ ಮಸೂರ್ ದಾಲ್ ಬೊಕ್ಕ ಕಡಲೆ ಬೇಲೆ ಕೋರ್ಲೆ ಅಕ್ಕಿ ಬೊಕ್ಕ ಪಾಲಕ್ ಸೊಪ್ಪು ಜೇನುತುಪ್ಪ ಪಂಡ ವ್ರತ ನಮ್ಮ ದುಂಬುನೆ ದಿನಾನೇ ಪ್ರಿಪೇರ್ ಆವಡು ದಶಮಿ ದಾನೇ ಪ್ರಿಪೇರ್ ಆವಡು ಎಲ್ಲೇನೆ ಬೇತೆಕಲ್ನ ಇಲ್ಲಾಡ್ಬೋದು ವನಸ್ ಮನ್ಪುಡು ಬೇತೆಕಲ್ನ ಪಂಡ ನಮ್ಮ ಭಕ್ತರ್ನ ಇಲ್ಲಾಡತ್ತು ಬೇತೇನಾಳ ದೇವರನ ಭಕ್ತಿ ಮನ್ಪುಜರ ನಾಸ್ತಿಕರ್ನ ಇಲ್ಲಾಡ್ಬೋದು ಅಂಜಿನಕಲ ಮತ್ತ ಆಹಾರ ಮನ್ಪರ ಬಲಿ ಬೊಕ್ಕ ರಡ್ನೇ ಸರಿ ವನಸ್ ಮನ್ಪುನ ಒವೇ ರೀತಿದ ಲೈಂಗಿಕ ಚಟುವಟಿಕೆ ಪಂಡ ತುಲೆ ಏಕಾದಶಿ ತಾನಿ ಪತಿ ಪತ್ನಿ ಪಂಡ ಮೂಜಿ ದಿನ ಶಾಸ್ತ್ರ ಪನ್ಪುಂಡು ಪಂಡ ಖಂಡನಿ ಬೊಡಿದಿ ಸಂಘ ಮನ್ಪರೆ ಬಲ್ಲಿದೆ ದಶಮಿ ಏಕಾದಶಿ ದ್ವಾದಶಿ ಇತ್ತದಕ್ಲೆ ಒಲ್ಪ ಗೊತ್ತುಂಡು ಅದೇ ಅಕ್ಲೆಗ್ ವಾ ದಿನ ಅಂದೆ ಇಚ್ಚು ಅಂಜದ್ ಮೂಲ ಉಂಡು ಶಾಸ್ತ್ರ ಅಂಜದ್ ಪೂರ ಪನ್ಪೇರ್ ನಮ್ಮ ಶಾಸ್ತ್ರ ತುಂಡು ಗರುಡ ಪುರಾಣ ಅಂತೂ ನಮ್ ಭಗವಂತ ಪನ್ಪೇರ್ ವಾ ದಿನ ಪತಿ ಪತ್ನಿ ಸಂಘ ಮಂತಂಡ ಎಡ್ಡೆ ಜೋಕ್ಲು ಕುತ್ತುವೆ ಅವಳು ಗರುಡ ಪುರಾಣ ವಾದಿನ ಸಂಗಮ ಅಂತನ ಮಲ್ಲ ಪಾಪಿನಕಲ್ ಪ್ರವೇಶ ಮನ್ಪೇರು ತೂಲೆ ಕಲ್ಪೇರ್ ಇತ್ತನ ಪೂರ ಆ ಪಂಡ ಅಕ್ಲ ಮೆನ್ಸ್ಟ್ರುಯೇಷನ್ ಪೀರಿಯಡ್ ಉಂಡತ ಐತ ಮೂಜಿ ದಿನ ಏರು ಸಂಘ ಮನ್ಪೇರಿಗೆ ಪಾಪಿ ಆತ್ಮ ಆ ಗರ್ಭನ ಪ್ರವೇಶ ಮನ್ಪು ಭಯಂಕರ ಪಾಪಿ ಅಂಡ 14ನೇ ದಿನ ಪನ್ಪೇರು ಭಗವಂತ ಗರುಡ ಪುರಾಣ ಪನ್ನಗ ಸುಕೃತಿ ಜನ್ಮ ಚಿನ್ನ ನಿರೂಪಣ ಅಂದು ಒಂಜಿ ಅಧ್ಯಾಯ ಉಂಟು 15-14 ನೆಟ್ ನಮ್ಮ ಸಾರೋದ್ಧಾರಡ್ ಐಟ್ ಪನ್ನ ಭಗವಂತ ಪನ್ನ ಅಕ್ಲು ವಾದಿನ ಸಂಗಮ ಅಂತನ ಅತ್ಯಂತ ಪುಣ್ಯಾತ್ಮ ವೈಷ್ಣವೇರು ಪಂಡ ಅಮ್ಮನ ಗರ್ಭನ ಪ್ರವೇಶ ಮನ್ಪುಡು ಅವೇ ಅಂಜೊಂದು ಪೂರ ನಮಗೆ ಶಾಸ್ತ್ರ ತೂಂಡ ನಮಗ್ ಗೊತ್ತಾಗ್ಬಿಡು ನಿಜ ನಮಗ್ ಗೊತ್ತಾಗುದು ಪಂಡ ಏರು ಪಂಡಂದು ಇತ್ತೆ ನಮ್ಮ ಇದೇನ್ ಮತ್ತೆ ತೆರೀಂಡ ಅನೇಕ ಅನುಸಾರ ಜೀವನ ಮಂತು ನೋಡತ್ತೆ ನಮ್ಮ ಲೈಫ್ ಭಾರಿ ಎಡ್ಡೆಡ್ ಹೋಗ್ತದೆ ನಮಗ್ ದಾಲ ಪ್ರಾಬ್ಲಮೇ ಆಪುಜಿ ಲೈಫ್ ಪ್ರಾಬ್ಲಮ್ ಆಪುಜಿ ಜೀವನ ಭಾರಿ ಖುಷಿ ಟುಕ್ಕ ಅದೇ ಪಂಡ ಕಂಡನಿ ಬೊಡಿದಿ ಇದನ್ನ ಅಂಡರ್ಸ್ಟ್ಯಾಂಡ್ ಮಂತನ ಏತ್ ಎಡ್ಡೆ ಅದೇ ಆಗ್ಲೇ ಗೊತ್ತಾ ಪೂರ ಅಂಚದ್ ಬೊಕ್ಕ ಏಕಾದಶಿ ದಿನ ತ್ಯಜಿಸ ಓಡಾಯ್ನ ಓ ಮಾತ ಏಕಾದಶಿ ದಿನ ಒಂದ್ ಮನ್ಪರವಲ್ಲಿ ಜೂಜಾಟ ಜೂಜು ಗೊಬ್ಬುನ ಬೊಕ್ಕ ಕ್ರೀಡೆ ಗೊಬ್ಬೆರೆ ಪೋಪುನ ಬೊಕ್ಕ ಪಗೆಲ್ದ ಪೊರ್ತು ನಿದ್ರೆ ಮನ್ಪುನ ಅದೇ ಬಚ್ಚಿರೆ ತಿನ್ಪುನ ಬೊಕ್ಕ ಬಜ್ಜಿ ತಿನ್ಪುನ ಬೊಕ್ಕ ಕೂಳಿ ದೆಕ್ಕುನ ಪಂಡತುಲೆ ಈ ಸೂರ್ಯೋದಯಗ ದುಂಬಾಂಡ ಓಕೆ ಅಣ್ಣ ಕೆಲವರು ಲೇಟ್ ಲಾಕ್ವೇರ್ ಅಂಚಿನ ಅಕ್ಲು ಕೂಲಿ ದೆಕ್ಕಿರವಲ್ಲಿ ಅದು ಪಂಡ ಅಕ್ಲು ಒಯ್ಟ್ ದೆಕ್ಕಿರವಲ್ಲಿ ಪೇಸ್ಟ್ ದೆಕ್ಕಿರವಲ್ಲಿ ಪಂಡ ಈ ಕುಕ್ಕುದೇರೆನ ಗುಂಪುದೇರೆನ ಬೊಕ್ಕ ಕೈ ಬೇವುದ ಕಡ್ಡಿಯ ಅಂಚಿನ ದೆಕ್ಕೋಲಿ ಅವೇ ಅಂಚಿನಕ್ಲು ದೆಕ್ಕಿರವಲ್ಲಿ ದಯಪಂಡ ಏಕಾದಶಿ ಒಂಜಿ ಸೂರ್ಯೋದಯದ ಬೊಕ್ಕೊಂಜಿ ಸೂರ್ಯೋದಯ ಮತ್ತೆ ಇದನ್ನ ಹೆಚ್ಚಿನಗಳು ನೋಟ್ ಮಾಡ್ತಿದ್ದೆ ಬೊಕ್ಕ ಕಲು ಸುದ್ದಿನ ಪರಡುನ ಪರಣ್ ಹಿಂದೆ ಮನ್ಪುನ ಏಕಾದಶಿ ತಾನಿ ನಮ್ಮ ವ್ರತ ಇತ್ತನೇ ಹಿಡ್ದ ಅವರೊಂಡತೆ ಮಸ್ತ್ ಕೇರ್ಫುಲ್ ಆದ ಕೂಡ ಆ ವ್ರತದ ಫಲ ಬರೋಂಡ ಅಕ್ಕಲ್ನೊಟ್ಟಿಗೆ ಸೇರಿದ ಪಟ್ಟಂಗ ಮನ್ಪುನ ಅಕ್ಲ ಇಂಚ ಮೆಕ್ಲಿಂಚ ಐನ್ ಮಾತ್ರ ಮನ್ಪುರ ಬರೋರು ಬೊಕ್ಕ ಆಧ್ಯಾತ್ಮಿಕವಾದ ಪತನ ಆಯ್ನ ಅಕ್ಕಲ್ನೊಟ್ಟಿಗೆ ಪಾತೆರುನ ಬೇರೆ ಬಾಕಿದ ವ್ಯಕ್ತಿ ಉಳ್ಳೇರತ್ತೆ ಭೌತಿಕ
ವಿಚಾರಡಿತ್ತನ ಪಾಪಿನ ಕ್ಲಿಯರ್ ದೂರ ಹೋಗ್ತದೆ ಆದಿ ವ್ರತ ನಮ್ಮ ಆಯ್ನಾಥ್ ಭಕ್ತರನ ಸಂಗಡಿ ಉಟ್ಕೊಡು ಬೊಕ್ಕ ಕೋಪ ಮನ್ಪುನ ಕಲು ಪನ್ಪುನ ಇದೇನ್ ಮಾತ ಮಾಡ್ತಾರೆ ಬೊಕ್ಕ ದ್ವಾದಶಿ ತಾನಿ ಅದೇ ಐತ ಮನದ್ದನಿ ನಮ್ಮ ಆ ತ್ಯಜಿಸವಡಾಯನ ಆನಿಲ್ ಅಂಚಿನೆ ಆ ಕಂಚಿದ ಪಾತ್ರೆಡು ವನಸ್ ಮನ್ಪುನ ಬೊಕ್ಕ ಉರ್ದುದ ಬೇಲೆ ಕೆಂಪು ಮಸೂರ ಬೇಲೆ ಜೇನುತುಪ್ಪ ಬೊಕ್ಕ ಕಲು ಪನ್ಪುನ ಶ್ರಮದಾಯಕ ಕೆಲಸ ಪಡ ಮಸ್ತ್ ಭಂಗ ಬರ್ಪ ನಾನಿ ಒಂತೆ ರಿಲ್ಯಾಕ್ಸ್ ಮನ್ಪುಡವೆ ಯಾಪ ದ್ವಾದಶಿತ ಆನಿ ಹಾರ್ಡ್ ವರ್ಕ್ ಐನ್ ಮತ್ತು ಒಂತೆ ರೆಸ್ಟ್ ಗಿತ್ತು ದಯಪಡ ನಮ್ಮ ವ್ರತ ಮಂತುಪ್ಪ ಆನಿ ಒಂತೆ ನಮಗ್ ರೆಸ್ಟ್ ಅಂಚದ ವ್ಯಾಯಾಮ ಇದೇನ್ ಮತ್ತ ದಲ ಮನ್ಪೆರ ಪೋಯರ ಬಲ್ಲಿ ಬೊಕ್ಕ ರಡ್ಡು ಸರಿಲ ವನಸ್ ಮನ್ಪೆರ ಬಲ್ಲಿ ಪಂಡ ದಶಮಿ ಏಕಾದಶಿ ದಶಮಿ ದ್ವಾದಶಿ ತಾನಿ ದಾದ ಮನ್ಪೋಡು ಕೆಲವು ಭಕ್ತರು ಉಳ್ಳೇರು ಪಂಡ ಅವು ಕಂಪಲ್ಸರಿ ಪಂತುಜೇರು ಪಂಡ ಅವು ದಾಯ ಪಂಡ ನಮ್ಮ ಬಾಡಿ ಬ್ಯಾಲೆನ್ಸ್ ಮನ್ಪೋಡು ಒಂಜಿ ಕೊಡ್ತು ವನಸ್ ಮನ್ಪನೆ ಬೇತೆ ಟೈಮ್ ದಾದ ಲೈಟ್ ಫುಡ್ ಗೆತ್ತು ಅಂಚ ಮನ್ಪು ಅಂಚದ್ ಬೊಕ್ಕ ಲೈಂಗಿಕ ಚಟುವಟಿಕೆ ಅವು ಮೂಜಿ ದಿನಲ ಬಲ್ಲಿ ಅವೇ ದಶಮಿ ಏಕಾದಶಿ ದ್ವಾದಶಿ ಪತಿ ಪತ್ನಿಯರ್ನ ಸಂಘ ಬೊಕ್ಕ ಈ ಕುಜಲ್ ದೆಪ್ಪುನೆ ಅಂಚದ್ ಬೊಕ್ಕ ಎಣ್ಣೆ ಪೂಜುನ ಬೇತೆಕಲ್ ಇಲ್ಲಡು ಮನ್ಪುನ ಅಂಚದ್ ಇದೇನ್ ಮತ ಈ ನಿಯಮನ್ ಮತ ಪನ್ಪೇರು ಅಂಚದ್ ಕೃಷ್ಣ ಪನ್ಪೇರು ಏರು ಈ ರೀತಿಯಾದ ವರುತಿನಿ ಏಕಾದಶಿನ ಆಚರಿಸವೆರ ಅಕ್ಕಲು ಸಕಲ ಪಾಪಡ್ದು ಮುಕ್ತರಾದ ಶಾಶ್ವತವಾಯಿನ ಆಧ್ಯಾತ್ಮಿಕ ಲೋಕ ಪೋಪೆರು ಈ ಏಕಾದಶಿ ತಾನಿ ರಾತ್ರಿ ಪೂರ್ತಿ ಜಾಗರಣೆ ಮಂತದ ಭಗವಾನ್ ಜನಾರ್ದನನ ಪೂಜಿಸವನಾಯ ಪೂರ್ವ ಜನ್ಮದ ಪಾಪಲೇರ್ದು ಮುಕ್ತಾಪೆ ತುಲ ಏಕಾದಶಿ ಪತ್ತುನೆ ನಮ್ಮ ದುಂಬುದ ಜನ್ಮದ ಪುರ ಪಡ ನಮಕ್ ಏರು ಅಂಚ ತಪಸ್ಸೆ ಮನ್ಪೇರು ನಮ್ಮ ಕೆಪಾಸಿಟಿಗೆ ಅನುಸಾರ ನಮ್ಮ ಅನ್ಪೇರು ಓವರ್ದು ಮನ್ಪೇರವಲ್ಲಿ ಇದೆ ನಮಕ್ ಫುಲ್ಲು ಜಾಗರಣೆ ಕುಲ್ಲೇರು ಸಾಧ್ಯ ಜಾಣ ಆನಿ ಒಂತೆ ಲೇಟ್ ಜೆಪ್ಪುಲ್ ನಮಗದೆ ಆತನ ಮನ್ಪುಲೆ ನಮ್ಮ ಕ್ಲಾಸ್ ಅಂತೆ ಒಂತೆ ಜಾಸ್ತಿ ಕೊನಪ್ಪ ಅಂಚ ಮನ್ಪು ಅಂಚದ್ ಇಂಚ ಏರ್ ಮನ್ಪೇರು ತುಲೆ ಅಕ್ಲೆಗ್ ಐತ ಎಕ್ಸ್ಪೀರಿಯನ್ಸ್ ಆಪು ಎಂದಂತೂ ಮಸ್ತ್ ಭಕ್ತರು ಬಂದವು ಅಂದು ಪ್ರಭು ಇದು ಪಂಡರತೆ ಏಕಾದಶಿ ಇಂಕ ಮಸ್ತ್ ರಿಲ್ಯಾಕ್ಸ್ ಅವನು ಮಸ್ತ್ ಒಂಜಿ ಫೀಲಿಂಗ್ ಆನಂದ ಬರೋನು ಉಂಡು ಪಂಡ ಎನ್ನ ಮನಸ್ಸು ಇತ್ತು ಸ್ಟ್ರಾಂಗ್ ಅವನು ನಿಂಗೆ ಒಂಜಿ ಮಾತಾಜಿ ಪನ್ನೆ ಪುಣ್ಯ ಏನೋ ವಿಲ್ ಪವರ್ ರೈಸ್ ಅವನು ಪ್ರಭು ಯಾನ್ ಮಸ್ತ್ ಪೋಡಿನ ಒಂಜಿ ಇಂದೋನು ಯಾರು ಪನ್ನೆ ಅಂಚದು ದಾದ ಪಂಡ ಹತ್ತು ರಿಲ್ಯಾಕ್ಸೇಷನ್ ಅವ್ ದಾಯ ಪಂಡ ಎತ್ತು ಜನ್ಮದ ಭಗವಂತ ಪನ್ಪೆರತ್ತೆ ಮುಲ್ಪ ಪೂರ್ವ ಜನ್ಮದ ಪಾಪಡ್ದಾಯ ಮುಕ್ತಾಪೆ ಅಂಚಾಯ್ನ ಹಿಡ್ದವರು ಓ ರಾಜ ಏರು ತಮ್ಮ ಪಾಪ ಪ್ರಕ್ರಿಯೆಗ್ ಬೊಕ್ಕ ಮರಣಗ್ ಪೋಡುವೆರ ಅಕ್ಕಲು ಅತ್ಯಂತ ಕಟ್ಟುನಿಟ್ಟಾದ ವರುತಿನಿ ಏಕಾದಶಿನ ಆಚರಿಸೋಡೆ ಅದೇ ಪೋಡಿಗೆ ಜೀವನ ಅದೇ ಕೆಲವರು ಭಾರಿ ಪೋಡು ಅಂಚದ್ ಅಂಚಿನಕ್ಲು ದಾದ ಅನ್ಪೋಡು ಏಕಾದಶಿನ ಕಟ್ಟುನಿಟ್ಟಾದ ಅದೇ ಕಟ್ಟುನಿಟ್ಟಾದ ಇಟ್ಟು ಪನ್ನ ನಿಯಮನ ಅಂಚನೆ ಫಾಲೋ ಮಾಡ್ಕೊಂಡು ಮಿತ ಪೂರ ಮುಲ್ಪ ಮೂಜಿ ನಿಯಮ ಐಕೆ ಪಾಡ್ದನೆ ಲಿಸ್ಟ್ ಮಂತನೆ ಐಕೆ ಮುಲ್ಪ ಒಂದತೆ ಬೋಲ್ಡ್ ಮಂತನತೆ ಏನ್ ಎಕ್ಕಡ ಕುಲು PDF ರೆಡಿ ಮಂತ್ ಕೆಲವು ವಿಷಯ ಪಂತೆ ರೈಟ್ ರಡ್ಡು ಪುರಾಣ ದೆತ್ತನಂದು ಅಂಚದ ಐಕೆ ಲಿಸ್ಟ್ ಮಂತನೆ ಕೆಲವು ಭಕ್ತರು ನೋಟ್ ಮಂತೇರ್ ಮತ್ತೆ ಅಕ್ಲೆಗ್ ಮಸ್ತ್ ಹೆಲ್ಪ್ ಆಪ್ ಅಂಚದ ಭಗವಂತ ಪಂಪೇರು ಇಂಚಿನ ಅಕ್ಲು ಪುರಾ ಪಾಪಡ್ದು ಬಿಡುಗಡೆ ಆತು ಭಗವಂತನ ಧಾಮ ಪೋಪೇರು ಅಂಚದು ಓ ರಾಜ ಏರು ಅಕ್ಲ ಪಾಪದ ಪ್ರಕ್ರಿಯೆ ಬೊಕ್ಕ ಮರಣಗ್ ಪೋಡಿರ ಅಕ್ಲ ಅತ್ಯಂತ ಕಟ್ಟುನಿಟ್ಟಾದಿ ಬರುತ್ತಿನ ಏಕಾದಶಿನ ಆಚರಿಸೋದು ಏಕಾದಶಿ ಇಲ್ಲ ಬಿಡ್ರಿಜ್ ಮಾತೆಲ್ಲ ಪತ್ತೋಡು ಎಂಚ ಪನ್ಪೆರ್ ಪಂಡ ಜೀವ ಪೋಂಡಲ ಸಮಾನ ಏಕಾದಶಿ ಬಿಟ್ರೆ ಕೆಲವರು ಎಂಚಿನ ಪನ್ವೇರತೆ ಅಂಚದು ಏರು ಅಂಚಿನ ಏಕಾದಶಿ ಜೀವ ಬಿಟ್ಬೇರ್ಲ ಅದು ದೇವರನ ಧಾಮಗೆ ಹೋಗ್ಬೇರು ಅವು ಆತು ಪುಣ್ಯ ಅಂಚದ ಅಂತಿಮವಾದ ಓ ಉದಾತ್ತ ಯುಧಿಷ್ಠಿರ ಈ ಪವಿತ್ರ ವರುತಿನಿ ಏಕಾದಶಿತ ಮಹಿಮೇನು ಕೇನುನಾ ಇಜಿನ ಓದುನಾಯೇ ಅದೇ ನಮಕಿತ್ತ ಧರ್ಮಗ್ ನಮ್ಮ ಅರ್ಧ ಗಂಟೆ ಏತು ಪುಣ್ಯ ಸಂಪಾದನೆ ಅಂತ ತುಲೆ ಇದು ಏತು ಜನ ಕೇಂದ್ರರು ಲಾಸ್ಟ್ ಬತ್ತನಾಗ್ಲೇ ನ್ಯಾಪ ಅನ್ಪೂಜಿ ಏರು ಸ್ಟಾರ್ಟಿಂಗ್ ದಿಂಚ ಈ ಏಕಾದಶಿತ ಮಹಿಮೇನು ಕೇಂದ್ರ ಅದೇ ನಮ್ಮ ವಿದುರ ನೀತಿ ಚರ್ಚೆ ಮಂತ ಗರುಡ ಪುರಾಣದ ಬಗ್ಗೆ ಚೂರು ಚರ್ಚೆ ಮಂತ
ಐದು ಬೊಕ್ಕ ಇತ್ತೆ ಏಕಾದಶಿದ ಚರ್ಚೆ ಪಂಚದ ಏರ್ ಕೇಂಡರ್ ತುಲೆ ನಿಕ್ಲ ಬೆನಿಫಿಟ್ ಧರ್ಮ ಭಗವಂತ ಪನೊಂದುಲೆ ಧ್ಯಾನತ್ ಈ ಪವಿತ್ರ ವರುತಿನಿ ಏಕಾದಶಿತ ಮಹಿಮೆನ ಕೇನುನಾ ಅದೇ ಯಾನ್ ಪಂಡೆ ಮಾತೆಲ್ಲ ಕೇಳಿ ಯಾನ್ ಓದುದು ಮಾತೆರೆಗಳ ಪಂಡೆ ಕೇನುನ ಓದುನ ಒಂಜಿ ಸಾವಿರ ಪೆತ್ತನ ದಾನ ಮಂತ್ರನ ಪುಣ್ಯನ ಪಡೆವೆ ಬೊಕ ಲಾಸ್ಟ್ ವೈಕುಂಠವಾಯನ ವಿಷ್ಣುನ ಧಾಮಗ್ ಹೋಪೆ ಅದೇ ವಾ ಬೆನಿಫಿಟ್ ಎತ್ ಅದೇ ನಮಗೆ ಧರ್ಮಗ ದೇವರ ಇತ್ತು ಆಫರ್ ಕೊಡ್ತೇವೆ ಆಂಡಲ್ಲ ಜನಕ್ಲೆಗ್ ಆಗ್ತಾ ಹ್ಮ್ ಹಾ ಹಂಗ ಅವೇ ಅವೇ ಹರೇ ಕೃಷ್ಣವೇ ಅಂಚದ ಹರೇ ಕೃಷ್ಣವೇ ಮಾತೆರೆಗ್ಲ ಅಂಚದ ಮಾತೆರ್ಲ ಈ ಏಕಾದಶಿ ಬಿಡ್ರೆ ವಲ್ಲ ಐಕ್ ದುಂಬೆ ಪಂಡೆ ಒರ್ಲುಡ್ ರೆಡಿ ಆಲೆ ಅದೇ ಪಂಡ ಐಕ್ ದುಂಬು ಪಂಡ ಕಾಂಡೆ ಲಕ್ ದೇವೇಡ ಪ್ರಾರ್ಥನೆ ಮಾಡಿ ತುಲೆ ನಮ ಪಂಡ ದೇವೇಡ ಪ್ರಾರ್ಥನೆ ಭಗವಂತ ಎಂಡ ಈರ್ ಏಕಾದಶಿ ವ್ರತ ಮನ್ಪಾಲೆ ಯಾಪಲ ಅಹಂಕಾರ ಬರ್ರವಲ್ಲಿ ಯಾನ್ ಮಂತೊಂದುಲೆ ವ್ರತ ಭಗವಂತ ಎಂಡ ಈರ್ ಮನ್ಪಾವನು ಅದೇ ಅಂಚ ಖಂಡಿತ ದೇವರ ನಮ್ಮಡ ಪೊರ್ಲುಡು ಏಕಾದಶಿ ಅಂಚ ದೇವರೇ ಉಂಡತೆ ಪಂಡ ವ್ಯಕ್ತಿ ಏತ್ ನಮ್ರ ಆದುಲ್ಲೆ ಆತ್ ದೇವರಿಗೆ ಇಷ್ಟ ಪ್ರೈಡ್ ದೇವರಿಗೆ ಟಾಲರೇಟ್ ಆಗ್ತದೆ ಪ್ರೈಡ್ಲ ಹಿಪೋಕ್ರಸಿ ಎದುರು ಒಂಜಿ ಪಿರ ಒಂಜಿ ಅಂಚಿನಕ್ಲೆ ದೇವರ ಇಂದುವೆ ಮನ್ಪುಜ ಅವೇ ಅಂಚ ನಮ್ಮ ಯಾಪಲ್ ನೆನಪು ಅದೇ ದೇವರು ನಮ್ಮ ಮನ್ಪವರ್ ನಮಕ್ ದೇವರೇ ಶಕ್ತಿ ಕೊರ್ಪು ನಾವು ಯಾಪಲ ಇದು ಅರ್ಥ ಮಂತುನ ಅದೇ ಧ್ಯಾನಿತ ಮುಲ್ಪ ಕುಳ್ಳುದು ಈತ್ ಪನೊಂಡ ಈತ್ ರೆಡಿ ಮಂತದು ಪೂರ ಈತ್ ದೇವರ ಎಂಡ ಮನ್ಪಾವನ್ ಅದೇ ಯಾನ್ ತೋಡಿ ಅದೇ ದೈವಂ ಚೈವಾತ್ರ ಪಂಚಮಂ ದೇವರನ ಇಚ್ಛೆ ಇಚ್ಚಿನ ಪನೆರ್ಲ ಮನ್ಪೆರ್ಲ ಸಾಧ್ಯನೇ ಇಚ್ಚಿ ಅದೇ ಸ್ಲೈಡ್ ಕ್ವಶನ್ ಅವಳು PDF ಪೂರ ಅದೇ ದೇವರ ನಮ್ಮಡ ಮನ್ಪಾವನ್ ಅದೇ ಇದೇನು ಯಾಪಲ್ಲ ನಮ್ಮ ನೆನಪು ದೇವರು ಅಂಚದ ಮಾತೆರ್ಲ ಈ ಬರುತ್ತೀನಿ ಏಕಾದಶಿದ ಉಪವಾಸನ್